ಸಂಸಾರಡು ಕಂಡನಿ ಬೊಡೆದಿ ಅಪ್ಪೆ ಅಮ್ಮೇರ್ ಪಂಡ ಒಂಜಿ ಬಂಡಿದ ರಡ್ಡು ಚಕ್ರದಲಕ ಬಂಡಿ ಸಾಗೋಡಾಂಡ ರಡ್ಡು ಚಕ್ರಲ ಸರಿಟೆ ಪೋಡು ಒಂಜಿ ಏರಿಗು ಒಯ್ತುಂಡ ನನೊಂಜಿ ಕೇರಿಗು ಒಯ್ತುಂಡು ಪಂಡ ಸಂಸಾರ ಗಂಡಾಗುಂಡಿ ಈತು ಪೂರ ಒಕ್ಕಣೆ ದಾಯ ಪಂಡ ಅಪ್ಪೆಲನ ದಿನ ಪಂಡ ಮದರ್ಸ್ ಡೇ ಬಾರಿ ಮಹತ್ವ ಇತ್ತಿಲಕನೆ ಬಂಡಿದ ನನೊಂಜಿ ಚಕ್ರ ಫಾದರ್ಸ್ ಡೇ ಪಂಡ ಅಮ್ಮೇರ್ನ ದಿನಕ್ಲ ಆತೆ ಮಹತ್ವ ಉಂಡು 20 ತಾರೀಕಿಗೆ ಐತಾರ ಅಮ್ಮೇರ್ನ ದಿನ ಸಂಸಾರದ ನುಗವೈಪುನ ಸಂಸಾರದ ಬಂಡಿ ಸರಿಟೆ ಸಾಗುಲಕ ತೂಪಿನೆಟ್ಟು ಸಮಪಾಲು ಒರೋರ ಮಲ್ಲ ಪಾಲ್ಪಡೇನ ಸಂಸಾರದ ಸುಖಕ್ ಮಲ್ಲ ತ್ಯಾಗದ ಬೆನ್ಪಾಟಿಗೆದ ಅಮ್ಮೇರ್ ನಕ್ಲೆಗ್ ಶುಭಾಶಯ ಪಂಡೊಂದು ಅಮ್ಮೇರ್ನ ದಿನಕ್ಕೆ ವಿಶೇಷ ಸಂದೇಶ ಸಾರುನ ಕಿರುಚಿತ್ರ ನಿಕ್ಲೆಗಾದು ಮೂಲುಂಡು ಪುಗರ್ತಿದ ರಂಗ ಕಲಾವಿದೆ ರಮೇಶ್ ರೈ ಕುಕ್ಕುವಳ್ಳಿ ಬೊಕ್ಕ ಅರೆನ ಅವಳಿ ಜೋಕ್ಲು ಕುಮಾರಿ ದೀಕ್ಷಾ ಬೊಕ್ಕ ರಕ್ಷಾ ರಮೇಶ್ ರೈ ಕುಕ್ಕುವಳ್ಳಿ ಅಭಿನಯ ಮಲ್ತಿನ ರಮೇಶ್ ರೈಯೇರನ ಮಲ್ಲ ಮಗಲು ಕುಮಾರಿ ವರ್ಷಾ ರಮೇಶ್ ರೈ ಕುಕ್ಕುವಳ್ಳಿ ಮೊಬೈಲ್ ಚಿತ್ರೀಕರಣ ಮಲ್ತಿನ ಈ ಕಿರುಚಿತ್ರ ಮಾತಾ ಮೋಕೆದ ಅಮ್ಮೇರ್ ನಕ್ಲೆಗ್ ಪರೆ ಏನೊಂದು ರಂಗ ಕಲಾವಿದೆ ಬಂದು ಏನ ಅಭಿಮಾನ ಬೆರೆದಿದ್ದೆ ನಿಖಿಲಂಚನೆ ನಿಖಿಲ ಪೊಪ್ಪ ಅವರಿ ಲೋಕಮೆಚ್ಚಿನ ಕಲಾವಿದೆ ಬಂದು ತಿಗಲ ಬಿಟ್ಟದು ಪಣವಿದ್ದರು ಅಂದ ತಾತ ಮಕ್ಕಳು ಪಣ ಇತ್ತದ ಪರಿಸ್ಥಿತಿ ಏನ ಈ ಜೀವನ ನಿಖಿಲ ಆತರ್ಪೆಲ್ಲ ಕಷ್ಟ ಆತನ ಚುಕ್ಕಲೆ ಪಪ್ಪ ದುಂಬಿಲಿಗೆ ದಿನಾನ ನಾಟಕ ಹೋಗ್ತಾನಾಗ ರಾತ್ರಿ ಪಗಲಿ ನೆಂಕ್ಲಿನೊಟ್ಟಿಗೆ ಇಜ್ಜಾಂಡ್ ಪಗಲಿ ಬಂದಾಗ ನಮ್ಮ ಶಾಲೆ ಪೋಣಿತ ಇನ್ನ ಮೋಕೆ ಇಚ್ಚಾಂಡ್ ಎಂಕುಲ್ ಎತ್ತೆದೆ ತೊಂಟ ಅಂದು ಪಾಪ ಇತ್ತ ಗೊತ್ತಾಗ ಕಲಾವಿದನ ರಂಗದ ಬೆಲೆ ಬೇಳೆ ಇಚ್ಚಾನ ಪಾಪ ಮೌನ ಒಪ್ಪೇಡು ಇಲ್ಲ ನಡಪಾಯ ಕಷ್ಟಪಟ್ಟೇಡು ಜೋಕ್ಲೇನ ಎಜುಕೇಶನ್ ದುಂಬುದ ಪರಿಚಯಗೆ ಬಾನ ತೂಪೇಡು ಅದು ಜೋಕ್ಲೆ ಮಾತೆಲ್ಲ ಪಂಪಿರು ಕಲೆ ಮಾತಿರೆಲ್ಲ ಒಲಿಯುಜಿ ಬಂದು ಅಂಚನೆ ಒರಿ ಕಲಾವಿದನ ಕೈಯನ್ನು ಶಾರದ ಮಾತೆ ಏಪಲ ಕೈ ಪೂಜಿರು ಬಂದು ಅಂಡ ಎಂಕಿತ್ತದ ಪರಿಸ್ಥಿತಿ ನಿಖಿಲ ಫೀಸ್ ಕಟ್ಟಲು ಕಷ್ಟ ಆಗುವುದು ಅವತ್ತಂದ್ರೆ ಈ ಆಧುನಿಕದ ತಂತ್ರಜ್ಞಾನದ ಎಜುಕೇಶನ್ ನಿಖಿಲೆ ಕೊರಿಯರೆ ಹೆಂಗೆ ಕಷ್ಟ ಆಗುವುದು ಜೋಗಲೆ ದಾಲ ಕೊರ್ಚಿ ಪಾಪ ಎಂಕುಲ್ ಈ ತಂಡಲ ಕಲ್ತದ ಬೇರೆ ನಾಡ್ದು ಎಂಕುಲ್ ಎಂಕ್ಲೆನ ಕಾಲದ ಮೆತ್ತುಂತದು ಅಮ್ಮಲ್ಲಿ ರೆಂಡ ಸಾಂಕುವ ಅವೇ ತೊಟ್ಟಿಗೆ ಎಜುಕೇಶನ್ ಕಂಪ್ಲೀಟ್ ಮಾಡ್ಪ ಪಪ್ಪ ಈತ್ನೆಟೆ ಕಲಾವಿದೆ ಆದ ಕಲಾ ಪ್ರೇಕ್ಷಕರಿಗೆ ಮನೋರಂಜನೆ ತೊಟ್ಟಿಗೆ ನೀತಿ ಸಂದೇಶ ಕೊಡ್ದು ಆ ಮೂಲಕ ಬೆಂದಿದ್ದು ಕಷ್ಟ ಎನ್ನಂದೆ ನಿದ್ರೆ ಕಚೇರಿ ಸಾಂಗಿನ ನೀರತ್ತೆ ಪಪ್ಪ ಅಂದು ಮಗ ಅಂದು ಇತ್ತಿಗೆ ಮಸ್ತ್ ಖುಷಿ ಆಗುಂಟು ಜೋಕ್ಲೆ ಪೊಣ್ಣು ಜೋಕ್ಲಿನ ಮಿತ್ತು ಪೊಪ್ಪಗ ಮಸ್ತ್ ಮೋಕೆಗೆ ಅಂಚನೆ ಪೊಣ್ಣು ಜೋಲಿಗ್ಲ ಪೊಪ್ಪಡ ಮಸ್ತ್ ಮೋಕೆಗೆ ದಯಪಲ್ಲಿಗೆ ಪೊಪ್ಪನ ಕಷ್ಟಗೂ ಆಸರೆ ಅಪ್ಪನಾಗಲು ಪೊಣ್ಣು ಜೋಕ್ಲು ಜೋಕ್ಲೆ ನಿಖಿಲ್ ರಡ್ಡು ಜನ ಎನ್ನ ಆಸ್ತಿಲು ಜೋಕ್ಲೆ ಎನ್ನ ಆಸ್ತಿಲು ಖಂಡಿತವಾದ ನಾಟಕ ಪ್ರದರ್ಶನಗೂ ಅವಕಾಶ ಇಜ್ಜಿನಿಂದ ಮಲ್ಲೆಚ್ಚಿ ಕಲಾಭಿಮಾನ ಗೊರತೆದಾಗಚ್ಚಿ ಅಂಚಾದ ಎಂಚಲ್ಲ ಮಲ್ತದ್ದು ನಿಖಿಲ್ನ ಎಜುಕೇಶನ್ ಬೋರ್ಡ್ನ ಫೀಸ್ ಯಾರು ಕಟ್ಟುವೆ ಯಾನು ಎನ್ನದ ಅಂಚನ ಅಧಿಕಾರ ಇಲ್ಲ ಅದು ನಿಖಿಲ್ ಯಾನು ಮಾಡ್ಕೋಬೇಕು ಆ ಪ್ರಯತ್ನ ನಿಖಿಲ ಪೊಪ್ಪ ಯಾನು